ರೋಡ್ ತುಳಿ ಟರ್ನ್ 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 ಸೂಪರ್ ಮಂಗನ ಭಾಗಮಂಡಲ ಟೆಂಪಲ್ದ ಎದುರುಡು ತ್ರಿವೇಣಿ ಸಂಗಮ ಉಂಡು. ಐಟ್ ಒಂಜಿ ನದಿ ಕಾವೇರಿ, ಅಂಚಿಡ್ದು ಬರ್ಪುನಾಲು ಕಾವೇರಿ, ಈಮೇರ್ದು ಬರ್ಪುನ ನದಿ ಕಣ್ಣಿಕೆ. ದಿನ ಯಾನು ನದಿ ದಾಸರ ಕಲಿಯುನ ಮುಟ್ಟ ಇಲ್ಲ ಬೊಪ್ಪೆ ಮಂಜೇಶ್ವರಗೆ ದಯ ಪನ್ನಡತಿ ಅಲ್ಪ ದಸರಾಗ ವೇಷ ಮಾತ ಬರ್ಪುನ ಮೊಕ್ಕಲ ಇಲ್ಲಾಡು ವೇಷನೇ ಬರ್ಪುಜಿ ನಂದು ಅಕಲ ಇಲ್ಲಾಡು ವೇಷ ಬರ್ಪುನ ಇಜ್ಜಿ ಈತ ವರ್ಷ ಒಂಜೇ ಒಂಜಿ ವೇಷ ಇಜ್ಜಿ ಯಾನು ಇಲ್ಲ ಹೋದ ಅಲ್ಪ ದಸರಾ ಮಾತ ಕರೀದು ಬರ್ಪುನಿ ಹೋಂಡ ಹೆಂಗ ಮಸ್ತ್ ಇಷ್ಟ. ಹೆಂಕಲ್ ತುಂಬ ದಾದ ಅಂತ ಆಯ್ತ ಬನ್ನಡ ಪಿಲಿಯಸ ಬಂದಾಗ ಇಲ್ಲಡಿ ಅಪ್ಪ ಅಮ್ಮನ ಕ್ಲಿಯರ್ ಲಪ್ಪುಜರು ಒಂಜೊಂಜಿ ಟೈಮ್ ಅಪ್ಪ ಹೆಂಕಲ್ ಹೋದು ಅಕ ಲೆಪ್ಪುವ ಫಸ್ಟಿಗೆ ಪೋಪ ಹೆಂಕಲ್ ಐತೆ ಎದುರು ಹೋದವು ಬರ್ಪುನು ನಮ್ಮ ರೂಟಿಗೆ ಬರ್ತದ ಪಕ್ಕ ನಮ್ಮ ಇಲ್ಲದೆಲ್ಲ ಬಂದಾಗ ನಮ್ಮ ಬಾಕಿಲ್ ಬಾರ್ದು ಹೂಲಾಯಿಡು ಮಂಚದ ಅಡಿಟುಗಳನ್ನು ಅವು ಪೊಟ್ಟದು ಹೋಗ್ಬಿಟ್ಟು ಪೊಡಿಗೆ ಅಪ್ಪಾಗ ಕ್ಲಾಸ್ ಹೆಚ್ಚಿನ ಹೆಂಗ ಇತ್ತಲ್ಲ ಅಂಚನೆ ಸಡಾ ಇಂಚ ಬನ್ನಾಗ ಅವ್ರ ಪೊಡಿಗೆ ಇಂಚ ಒಂಚೂರು ಇತ್ತಲ್ಲ ಇಲ್ಲೇನೆ ಅಂದ ಇತ್ತಲ್ಲ ಇಲ್ಲಿ ಅಪ್ಪಗಲ್ಲ ಇಲ್ಲೇನೆ ಎಲ್ಲಿ ಉಪ್ಪನಾಗ ಒಂಜಿ ಫೀಲಿಂಗ್ ಬೇತೇನೆ ಒಂಚೂರು ಮೆಚೂರ್ ಒಂದು ಬನ್ನಾಗ ಒಂಜಿ ಫೀಲಿಂಗ್ ಬೇತೆ ಆಡ ಏನಾರು ಮಾತೆಲ್ಲ ಪನ್ಪೇರು ಈ ತಿಲಕನೆ ಉಳ್ಳದೆ ಇದು ದರೇ ರಿಚಿ ಬೇರೆ ಸಲ ಪಂತೀರಿ ಅತ್ತೆ ಪನ್ಪುನಿ ನಮ್ಮ ಇಂಚ ಉಪ್ಪು ಅಂಚನೆ ಉಪ್ಪೊಡಿ ಆಪದ ನಮ್ಮ ಮದುವೆ ಬಂದದ್ದು ನಮ್ಮ ಲೈಫ್ ಸ್ಟೈಲ್ ಚೇಂಜ್ ಮಾಡ್ಬಿಟ್ಟು ಮದ್ಮೇನ ಕೊಡ್ಲೆ ಸೀರಿಯಸ್ನೆಸ್ ಅವು ಮತ್ತೆ ನಾಟು ಕೊಟ್ಟು ನಮ್ಮ ಇಂಚಲ್ಲ ಅಂಚನೆ ಲೈಫ್ ದಾಲ್ ಸಾಧನೆ ಅನ್ಪೇರು ಇಚ್ಚಿ ಅಂಚ ಉಪ್ಪನಾಗ ಒಂಜೇ ಲೆವೆಲ್ ಬೋರ್ಡ್ ಸಾಧನೆ ಮಂತ ದಾದ ಅನ್ಪೇರು ಪುದರ್ ಒಂಜಿ ಬರ್ಪುಂಡು ಸೈನಾಗ ಆತಿ ಎಡ್ಡೆವಂತರ ಮಾತ್ರ ಅಂಚ ಅದು ಉಪ್ಪತ್ತಗೊರ ಬೆಳ್ಳಿ ಜೋಡ ಉಪ್ಪನಾಗ ಏರೆಗ್ಲ ಅದೇ ಏರೆಗ್ಲ ಉಪ್ಪತ್ತಗೊರಂದೇನೆ ನೆಮ್ಮದಿ ಇಡ್ಕೊಂಡ ಎಟ್ಟೆ ಅಂಚ ಈಕಲು ಎಂಚ ಉಲ್ಲ ಅಂಚನೆ ಉಪ್ಪುಲೆ ಏರೆಗೋಸ್ಕರ ಈಕಲು ಚೇಂಜ್ ಆವರ್ಚಿ ಈಕಲು ಜೋಕುಲ್ ಲೆಕ್ಕ ಇತ್ತನ ಅಂದ ಅವು ಮಸ್ತ್ ಎಡ್ಡೇನೆ ನಿಜವಾದ ಅಪ್ಪಾಗ ಆಯುಷ್ ಜಾಸ್ತಿಗೆ ಈ ಆಪಲ್ಲ ಚೋಕ್ಲಾಟಿಗೆ ಅಂತ ಇತ್ತು ಅದೇ ಬೆರ್ಲಲ್ಲೇರು ಯಾಕೋರು ಒಂದು ಆರು ಭಯಂಕರ ಸೀರಿಯಸ್ ಪಂಡ ಲೈಫ್ ಅಚೀವ್ ಮನ್ಪುನ ಮಾತ್ರ ಮಂಡಿ ಡುಪ್ಪುನಿ ಇಂದ ಮಂಚತ್ತು ದಿಂಗಿರ್ಲ ಕಡೆ ನಮಕ್ ಮಂತನಲ್ಲ ಅಪ್ಪನು ಮಂತಿಚಿನಲ್ಲ ಅಪ್ಪನು ಒಟ್ರಾಸಿ ತಾಲೆಜ್ಜಿ ಅಂದ ಅತ್ತ ಪನ್ಲೆ ಮನ್ಪುಲೆ ಏರ್ಲ ಬಿಂದಾಸದ ಉಪ್ಪುಲೆ ಅದೊಂದು ಅಚೀವ್ ಮನ್ಪುಲೆ ದೇವನಂದ ಎನ್ನ ಇಂಕ ಎನ್ನ ಆಟಿಟ್ಯೂಡ್ಲ ಎನ್ನ ಪಪ್ಪನಲ್ಲ ಸೇಮ್ ಆರ್ಲ ಅಂಜನ ನನ್ನೆಲ್ಲ ಕಹಾನಿ ಆರ್ಲ ಇಂಜನ ಜೋಕ ಮಾತಿಗೆ ಮಂತ ಒಂದು ಪೇರು ಹೆಂಗಟ್ಟಿಗೆ ಪಪ್ಪಲ್ಲ ಅರೆಗ ಸೀರಿಯಸ್ನೆಸ್ ಮತ್ತು ಒಂಚೂರು ಮಸ್ತ್ ಕಮ್ಮಿ ಅಂಚನೆ ಇಂಕ ಸೀರಿಯಸ್ನೆಸ್ ಮಸ್ತ್ ಕಮ್ಮಿ ಅದೇ ಇಂಕ ಜನ ಸೇಮ್ ಅದು ಇದು ಪನ್ನೊಂದು ಉಪ್ಪರು ಈ ನಮ್ಮೇಲಿನ ಬುರ್ದಿಜ್ಜ ಅಂತ ಅಂಚ ಬಕದಾದ ಲೈಫ್ ಬಕದಾಲ ಇಚ್ಚಿ ತೆಲ್ತೋಂದಿತ್ತು ನಾನು ಆರೋಗ್ಯವಾದ ತೆಲ್ತೋಂದಿತ್ತು ನಾವೇ ಮಲ್ಲ ಸಾಧನೆ ಇತ್ತದ ಸಿಚುವೇಶನ್ ಪಂಡಿನ್ಯಾನು ತೆಲ್ತೋಂದಿತ್ತು ನಾನು ಆರೋಗ್ಯವಾದ ಅಂಚ ಇಂಕೈತೆ ಒಡೆಯತ್ತೆ ಇತ್ತೆ ಇತ್ತೆ ಸುಳ್ಯ ಕಡತ ಆತೆ ನನಲ 74 ಕಿಲೋಮೀಟರ್ ಉಂಡು ಅವು ಎಕಡು ಎಂಕಲ್ನ ಗೂಗಲ್ ರಾಂಗ್ ತೆಚ್ಕೊಂಡು ಅವು ಅಡೆಗೆ ಜೆತ್ತದು ಗೂಗಲ್ ಬಕ್ಕ ನಮ್ಮ ಪಂಜಿಗೆ ವಾಂಡ ಯಾವ ಐಕ್ಲ ಪಂಜಿಗೆ ಮಾಡೋಡ್ಚ ಅಂಚನೆ ಒಂದ್ಸಲ ದಾದಾತೀನಿ ಮಾಡೋಣ ಎಂಕಲ್ ಇಡೇ ಹೋಗ್ತೀನಿ ಓಡಿ ಹೋಗ್ತೀನಿ ನಮ್ಮ ಕೇರಳಗೆ ದೇವಸ್ಥಾನಕ್ಕೆ ಅರ್ಶಿನ ಕಡಲ್ಗೆ ಹೋಗ್ತೀನಿ ಎಂಕಲ್ ದೇವಸ್ಥಾನಕ್ಕೆ ಅಂತ ದೇವಸ್ಥಾನ ಗೂಗಲ್ ಮಾಡೋದು ಹೋಗ್ತೀನಿ ಅವಲ್ಲ ಶಾರ್ಟ್ ಕಟ್ ರೋಡ್ ಬೋದು ಒಂಜಿ ಡೆಡ್ ಎಂಡ್ ಬಲ್ಲದ ನಡುಟ್ಟುಕೊಳ್ಳೋದು ಸ್ಟಾಪ್ ಮಾಡ್ಬಂದಿನಿ ಹೈದೊಕ್ಕ ನೆಕ್ಸ್ಟ್ ಲಾಸ್ಟ್ ಟೈಮ್ ಎಂಕಲ್ ಕೇರಳಗೆ ಪಿರಂಜಿ ದೇವಸ್ಥಾನಕ್ಕೆ ಮುರಡಿ ಬೋದುಪ್ಪನಾಗ ಅಪ್ಪಗಲ ಅಂಚನೆ ಪಪ್ಪ ಗೂಗಲ್ ಬಾರ್ನಾಗ ಪಪ್ಪ ಬಂಡೆ ನಂದಂದು ನಾನು ಅವು ಕೊನೋದು ಬಲ್ಲದಲ್ಲ ಬಾಡು ನಮ್ಮನ್ನ ಅಂತ ಐದು ನಮ್ಮದು ಬೋಚಿ ಮಾರಾಯ ಅಂತ ಅವು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ನೆಟ್ವರ್ಕ್ ಪೂರ ಕರೆಕ್ಟ್ ಇತ್ತು ನಾ ನಿಜವಾದ ಸಿಟಿ ಪೂರ ಬೆಸ್ಟ್ ಇದೆ ಮೂಲ ಪೂರ ಸ್ಟಕ್ ಆಗಿರೋ ಚಾನ್ಸಸ್ ಇದೆ ಅದೇ ಮೂಲ
ನೆಟ್ವರ್ಕ್ ಪೂರ ಕಮ್ಮಿ ಅಂಚ ನಮಕ್ ದತ್ತಾವು ಏತೋ ಜನ ಕಾತಂಡು ಅಂಚನೆ ಗೂಗಲ್ ನಂಬದು ಪೋದು ಅವು ಮ್ಯಾಪ್ ಓಲೋಲು ಕೊನದು ಉಂತಾವು ಮಂಜೇಶ್ವರಡು ಕೊಡಗು ಜಿಲ್ಲೆಗೆ ಸ್ವಾಗತ. ಸಂಪಾಜೆ ಬರ್ತೇನೆ ಕೊಡಗು. ವೆಲ್ಕಮ್ ಕೊಡಗು. ಕೊಡಗು ಬತ್ತ ಭಯಂಕರ ಸೂಪರ್ ಅದೇ ಸೀನ್ ಬಿತ್ತು ಗುಡ್ಡದ ಸೀನ್ ಸೂಪರ್. ಅವು ವೆಂಚ ಉಂಡು ಬಂಡು ಉಂಡತೆ ಆಕಾಶನ ನಮ್ಮ ಗುಡ್ಡೆ ಪತ್ತಿಲಗನೆ ಉಂಡು ಮಂಡ ಹೆಂಗೆ ಹೋದನ ಒಂದು ಮಸ್ತ್ ಸೀ ಲೆವೆಲ್ ಇಟ್ಕೊಂಡತೆ ಮಸ್ತ್ ಮಿತ್ತಿಪ್ಪುಣಿ ಅಂಚ ಈ ಜಾಗೆ ನಮ್ಮತ್ತೆ ಬರ್ತದೆ ಮಸ್ತ್ ಹೈಟ್ ಉಂಟು ಇದು ಅವು ನಮ್ಮ ಟೆಂಪಲ್ ಉಂಟತೆ ಅವು നല്ല ಹೈಟ್ 1,000 ಚಿಲ್ಲರೆ ಮೀಟರ್ ಉಂಟು ಹೈಟ್ ಸೀ ಲೆವೆಲ್. ಎಂಕಲ್ನ ಐತೆ ವನಸದ ಬ್ರೇಕ್ ಸ್ವಲ್ಪನೇ ಒಂಜಿ ಮನೆ ಊಟ ಉಂಡು ಅಂಚ ಎಂಕಲ್ ಗಾಡಿ ಉಂತಾಯ ಸೊ ರಡ್ಡಡ್ ಬಂಜಿಗೆ ಪಾಡ್ದು ಪಕ್ಕ ಪೊಯ್ ರೈಟ್ ಪೊಯ್. ಎಂಕ್ಲಿಗೆ ಒಣಸಗು ತರಕಾರಿ ಉಂಡು ಬಕ್ಕ ಸಾಂಬಾರು ಬಕ್ಕೊಂಜಿ ಫಿಶ್ ಕರಿ ಉಂಡು ಫಿಶ್ ಫ್ರೈ ಬಂಗುಡೆ ಉಪ್ಪಾಡು ಎಂಜ ಉಂಡು ಟೇಸ್ಟ್ ಎಡಣ್ಣೆ ಓಕೆ ಎಂಕ್ಲೊಂಜಿ ರಪ್ಪತ್ತೆ ಒಣಸ ಮಲ್ಪ ಸಂಪಾಜೆ ಆಯ್ ಬೊಕ್ಕ ಇಡೆಗ್ ಚಡವು ಮನ್ಪೇರು ಮೂಲೆ ಮನೆ ಊಟ ತೊಲೆ ಮುಲ್ಪನೆ ಉಂಟು ಹೋಟೆಲ್ ಮನೆ ಊಟ ಮಸ್ತ್ ಎಡ್ಡೆ ಉಂಡು ವನಸ್ ಬಲೆ ಎಂಕಲ್ನ ಒಂಜಿ ಬಂಜಾರ ವನಸ ಉಂಡು ಭಾರಿ ಶೋಕುದ ಇಲ್ಲದ ವನಸ್ 2 ಜನ ಪ್ರಾಯದಕ್ಲುಲ್ಲೇರು ಬಲಸನ್ ಪೂರ ಅಕ್ಕಲೆ ಮಾತ್ರ ಭಾರಿ ಶೋಕದ ವನಸ್ ಇಲ್ಲ ನಮ್ಮ ಎಂಚ ವನಸ್ ಮನ್ಪು ಅಂಚಿನ ಸೇಮ್ ವನಸ್ ಒಕ್ಕೊಂಜಿ ದಾದ ಎಂಕ್ಲು ಅಬ್ಸರ್ವ್ ಅಂತನ ಪನ್ನಡ ಇತ್ತೆ ಒಂದು ಉಲಾಯಿ ರೂಟ್ ಆಂಡ ದಾದ ಪನ್ನಡ ಬಂಗುಡೆಗ್ 30 ರೂಪಾಯಿ ಅವೇ ಎಂಕಲ್ ಮುರಾಣಿ ಒಲ್ಪ ತಿಂದಿನಿ ಉಪ್ಪಿನಂಗಡ್ಡೆ ತಿಂದಿನಿ 80 ರೂಪಾಯಿ 80 ರೂಪಾಯಿ ಬಂಗುಡೆನೆ ತಿನಿಯರ ಒಂದಿಜ್ಜಂಡು ಅಂಜಿನ ಬಂಗುಡೆ ಒಂದು ಮಸ್ತ್ ಬಣ್ಣ ಮಸ್ತ್ ಟೇಸ್ಟಿ ಎಡ್ಡೆ ಮೀನ್ ಎಡ್ಡೆ ಎತ್ತಂಡು ವನಸಿಗೆ 40 ರೂಪಾಯಿ ವನಸಿಗೆ 40 ರೂಪಾಯಿ ಮಂಡ ಇದು 2 ಜನ ವನಸ್ ಮಂತ 140 ರೂಪಾಯಿ ಅಂಡು ಅಲ್ಪ ಖಾಲಿ ಒಂಜಿ ಮುರುಮೀನ್ದೆ ತೊಂದಿನಿ 180 ರೂಪಾಯಿ ಖಾಲಿ ಒಂಜಿ ಮುರುಮೀನಿಗೆ ಆಂಡ ಅವು ಮಸಾಲೆ ಮಿಕ್ಸ್ ಮಂತದು ಒಂಜಿ ಹೋಟೆಲ್ ಗಲೀಜ್ ಒಂದು ಹೋಟೆಲ್ ಕ್ಲೀನ್ ಉಂಡು ಬೊಕ್ಕ ಪ್ರಾಯದಕ್ಲ ಅಡಿಗೆ ಮನ್ಪುನ ಮಸ್ತ್ ಶೋಕುಂದು ವನಸ್ ಇಲ್ಲಡೆ ಎಂಚ ವನಸ್ ಮಂದರ ಅಂಚನೆ ಬಾ ಶೋಕದ ವನಸ್ ಮುಲ್ಪ ಈ ರೂಟ್ ಮಿನಿ ಪೋಂಡ ಇಕ್ಲೋರ ಅವು ಹೋಟೆಲ್ ವಿಸಿಟ್ ಮಂತದು ವನಸ್ ಮಂತದು ಪೋಲಿ ಚಾ ತಿಂಡಿ ಎಲ್ಲ ಉಂಡಲ್ಪ ಸಂಪಾಜೆ ಇರ್ದು ಬೊಕ್ಕ ಒಂದು ಚಡವು ಬಂತೆ ಸಂಪಾಜೆ ಕಡತೀನಿ ತಿಕ್ಕೊಂಡು ಹೋಟೆಲ್ ಓಕೆ ನನ್ನ ಗುಡ್ಡೆ ಫುಲ್ ಕಾಡುದೊಳೈ ಒಂಜಿ ನಾಡು ಘಾಟಿ ಸೆಕ್ಷನ್ ಒಂದು ಹೌದು ನೀರು ಹೋಗ್ನ ಫಾಲ್ಸ್ ಹಬ್ಬಿ ಫಾಲ್ಸ್ ಎಂಕ್ಲೆಗಿತ್ತೆ ಘಾಟ್ ಸೆಕ್ಷನ್ ಸ್ಟಾರ್ಟ್ ಆಂಡು ಅಂಚೈತೆ ನನ್ನ ಒಂಚೂರು ಸ್ಲೋ ಮೇ ಬಿ ದಯ ಪಂಡ ಸ್ಪೀಡ್ ಪೂರ ಫೈರ್ ಹಾಕಿ ಟರ್ನ್ ಅದೋತ ಘಾಟ್ ಸೆಕ್ಷನ್ ಅದೇ ಅದೋತ ಸಿಟ್ಟೆ ಅದೋಟುಂಡು ಇಂಚಿನ ತಂಪು ಗಾಳಿ ಭಯಂಕರ ಮಲ್ಲ ಗುಡ್ಡೆ ದೊಡ್ಡ ಮರ ಅಲ್ಲನ ದೊಡ್ಡ ಮರ ಅಲ್ಲ ಮರ ತರ ಆಸೆ ಉಂಟು ಮಲ್ಲ ಗುಡ್ಡೆ ಬೊಕ ಇನ್ನೆ ಗೊತ್ತುಂಡೆ ಮರತ ನಡುಟ ಇಪ್ಪುನಕ್ಲೇಗ ಒಂದು ಮಲ್ಲ ವಿಷಯ ಆಪುಜಿ ಗೊತ್ತಾಂಡೆ ಇಂಚ ಮರ ಪೂರ ಇಪ್ಪುನಿ ದಯಪಣ್ಣನೆ ಎಂಕಲ್ನ ಇಲ್ಲದ ಸುತ್ತಮುತ್ತ ಫುಲ್ ಮರ ಎಂಕಲ್ ದಾದ ಬಂತಂದಲ್ಲ ಬಂಡ ಒಂಚೂರು ಬಲ್ಪು ಬರಡು ವೇಟ್ ಮಾಡ್ಕೊಂಡು ಮುಗಲ ಆದಾಗ ಬಲ್ಪು ಬರಡು ಮೂಲು ಮರಣ ಬಣ್ಣ ಆತು ಮರ ರಾಸಿ ಆಂಡ ಸಿಟಿ ತಿನ್ನಕ್ಲೇಗ ಉದೇನು ಪೂರ ತೂನ ಖುಷಿ ಆಪುಂಡು ಇಂಚ ಮರ ಮಟ್ಟ ತೂನ ನ್ಯಾಚುರಲ್ ಬೋರ್ಡ್ ಒಂದು ನಮ್ಮ ನ್ಯಾಚುರಲ್ ನಡುಟೆ ಉಲ್ಲ ಆಂಡ ಒಂಜಿ ನ್ಯಾಚುರಲ್ ವ್ಯಾಲ್ಯೂ ಗೊತ್ತಾಪುನಿ ಕಮ್ಮಿ ಅತಿ ಕಮ್ಮಿ ಆಪುಂಡ ನಮಕ್ ಅಂಚ ಆತು ನಿತ್ತೆ ವರ್ಷ ಜಾಸ್ತಿ ವರ್ಷ ಬರ್ತಂಡ ನಮಕ್
ದುಮ್ಮು ಓಡದೆ ಇಲ್ಲಿ ಇತ್ತಂడి ಇತ್ತೆ ಟೆರೆಸ್ ಇಲ್ಲಿ ಪೂರ ಮಂತದ್ದು ಈ ಪುಂಕೆ ಬರ್ಪುನ ಪೂರ ಜಾಸ್ತಿ ಆದ್ ಇತ್ತೆ ಮರ ಇತ್ತಿನ ಪೂರ ಕಟ್ತದ ಲೈಟ್ ಬೋರ್ಡ್ ಅಂತ ಬಟ್ ದುಮ್ಮು ಪೂರ ಫಂಗಸ್ ಜಾಸ್ತಿ ಬರ್ಪು ಫಂಗಸ್ ಇಲ್ಲ ಲೈಟ್ ಮಸ್ತ್ ಫಂಗಸ್ ಅಂದೆ ಅವು ಇಂಚೆನೆ ಹತ್ತೀನಿ ಪಂಡ ಕಾಂಕ್ರೀಟ್ ಎಲ್ಲ ಡಕ್ಲ ಮಕ್ಲ ಅಂತ ಮಾತೇನೆಲ್ಲ ಬರ್ಪು ನಮ್ಮ ರೈನಿ ಸೀಸನ್ ಇತ್ತೆ ದುಮ್ಮು ಬೋರ್ಡ್ ದುಮ್ಮು ಪೂರ ಮರ ಇತ್ತಿನ ಮರ ಪೂರ ಕಟ್ಬಿಡಿ ಆಯವ್ರಿ KSRTC ದಮ್ಮು ಕಟ್ಟದು ಬತ್ತೆ ಇತ್ತ ಏನು ಹೋಯ್ತು ಒಂದು ಇಜ್ಜಿ ಗಾಡಿ ಎಂಚ ಬತ್ತೆ ಬಂದ ಉಂಡತ್ತೆ ಒಂಜಿ ಚೂರು ಅಂಚಿಂಚ ಅದನ್ನು ಕನಿಕು ಅಂದೆ ಯಾರು ಜೀಪದಾರು ಬೂರ್ದೋಡು ಅಂದ್ ಇತ್ತದಲ್ಲ ಇತ್ತ ಹೋಯ್ಕೊಂಡ ಎತ್ತು ಸ್ಪೀಡ್ ಬೋದು ಲೈಟ್ ದ ಜೀಪ್ ದ ಸ್ಪೀಡ್ ಬೋಂಡ ಅರ್ನ ಎತ್ತು ಮಗಂಜಿನ ಇತ್ತ ಇಂಬೆ ನೆಡ್ದು ಬಂದದ್ದು ಮಾತೆಲ್ಲ ಚೆಂಕೊಂಡು ಮಗಂಜಿನ ಇತ್ತ ಬಿರಾಡ್ ಬೋ ಅಂಚಾತ ಅಂಚಿಂಚಿ ಕೊನಾರಲ್ಲ ಇಂಚಿ ಬಸ್ತಗಳು ಮನ್ಪಣ ಅಂಚನೆ ಅಕ್ಲೆ ಲೆವೆಲ್ ರೋಡು ಲೆವೆಲ್ ತಿಕ್ಕನಾಗ ಹೋಯ್ತು ಹೋಗ್ತದೆ ಅಕ್ಲಿಗೆ ರೋಡ್ ಎಡ್ಡ ಇತ್ತನಲ್ಲ ಒಂಜಿ ಎಡ್ಡ ಇಜ್ಜಿನಲ್ಲ ಒಂಜಿ ಈ ಟರ್ನಡ್ ಓವರ್ಟೇಕ್ ಪುರ ಮಾಡ್ತಾರೆ ಬಲ್ಲಿ ಲೇವಂಡ್ ಎದುರುಡಿ ರಪ್ಪ ಗಾಡಿ ಬರ್ಬೋದು ದಿನಾಲ ಹೋಗ್ಬೇಕಲಿ ರೂಟುಡು ಆಂಡಲಾಗ್ಲಿ ಕಾಮನ್ ಸೆನ್ಸ್ ಇಜ್ಜಿ ಪಕ್ಕ ಗುಂಡಿಗೆ ಹೋಗೋಣ ಗೊತ್ತಾ ಯಾವ ಬಂಡ ಮಲ್ಲ ಬಸ್ತಾಗ ಮೂರು ಅವಸ್ಥೆನೇ ಆಯ್ತು ಮಿತ್ರ ಕುಲ್ಲ ಒಂದು ಬುಡ್ನ ಕೊಟ್ಟದು ಎಲ್ಲಿ ಗಾಡಿ ದಾಖಲೆ ಬರುತ್ತೋ ಹೋಗ್ತಿರ್ಲಿ ಆಯ್ತು ಕಣ ಮಲ್ಲ ಗಾಡಿ ಅಂತ ಈಗ ನನ್ನ ಮಾತಿರ್ಲ ಬಸ್ ದಿಪ್ಪುಡಿ ಈರ್ಲ ಬಸ್ ದಿಪ್ಲಿ ಈರ್ ಬಸ್ ಬಿಡ್ಲಿ ಅವರ ಗೇರ್ ಮಾಡ್ರೆ ಬರೋ ಕನ್ಫ್ಯೂಸ್ ಒಂಜಿ ಬಾಕಿ ಅತಿ ಪಕ್ಕ ತೋಜುನತೆ ಮಿತ್ತಿ ಸೀಟ್ ಕುಲ್ಲುಂಡ ಇತ್ತನ ಮುಲ್ಪ ಮುಗಲ ಗೇರ್ ಮಾಡ್ರೆ ಕನ್ಫ್ಯೂಸ್ ಆಪಿಚ್ಚು ಅದ ಗೇರ್ ಮಾಡ್ರೆ ಕನ್ಫ್ಯೂಷನ್ ಆತ್ ಎದುರು ತೋಜುನತೆ ಸೋಕುಡಿ ಅಂದ್ ಎದುರು ಶೋಕರು ತೋಜುಂಡು ಓಕೆ ಈಸಿ ಪಕ್ಕ ತೊರ್ತೊಂದು ತೊರ್ಪು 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 ಬಂದ ಕಂಡಕ್ಟರ್ ತೊರ್ಪೇರ ಅನ್ಪಿ ಈ ಡ್ರೈವರ್ ಸೂಪರ್ ಎಂಜಿನೇ ಭಯಂಕರ ಒಂಜಿ ದೊಂಬುದ ನಡುಟು ಮುಗಾಲು ಎಂಗ್ಲ ರೋಡ್ ತುಳಿ ಟರ್ನ್ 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 ಇರ್ಬಿತ್ತು ವರ್ಜಾವೆ ಯಾನ್ ಮಾತದು ಸೂಪರ್ ಮಂಗ ಮಂಗನ ಸೇಮ್ ವಾಲ್ ಪೇಪರ್ ಲಗನ ಉಂಟದೆ ಸೂಪರ್ ರಂಗ ಕೆಬಿತಲೆ ಒಂಥರ ಆಪುಣದೆ ಬಂದ ಇಲಕ ಪುಜಿ ಸತ್ಯ ಫ್ಲೈಟ್ ಹಿಡ್ದು ಮಿತ್ತು ಬರ್ತನಾಗ ಒಂಚಿ ಕೆಬಿ ಬಂದ ಆಪುಣದೆ ಅಂಚನೆ ಬಂದ ಐಚೆ ಬಂದಾಯ್ತು ಮಂಜು ಕವಿದ ವಾತಾವರಣ ಇತ್ತಡೆ ಮಂಜುದಲೆಗೆ ಒಂಚೂರು ದೊಂಬು ಒಲೆ ಅಲ್ಪ ಜಾರಿದಿನಿ ಗುಡ್ಡೆ ಓ ದೇವೆ ನಾವ ಜಮ್ಮು ಕಾಶ್ಮೀರ ಬೋರ್ಡ್ ತೆಚ್ಚಿ ಆಂಡ್ಲ ಬೋರ್ಡ್ నేటి కర్ణాటక డెడ్ ప్లేస్ ఉంది కూర్గు డిస్ట్రిక్ట్ ಅದು ಕೂರ್ಗ್ ಡಿಸ್ಟ್ರಿಕ್ಟ್ ಅದೇ ಕೂರ್ಗ್ ಜಿಲ್ಲೆ ಅದೇ ಅಲ್ಲೆಲ್ಲ ಜಾರಿದಿನ ತುಯರ ಮಿತ್ತಲ ಗುಡ್ಡ ಜಾರಿದಿನಿ ಅಲ್ಲೇ ತುಲೆ ಅಲ್ಲೆಲ್ಲ ಓಡಲು ಅಚ್ಚಿ ಆಲ್ದ ಯಾರ ಮೂಲೆಡು ಅವೇನು ಜಾರಿ ನಮಗೆ ತಿರ್ತೆಪ್ಪ ಅಂತ ಮೂರು ಬರ್ತದೆ ಅದೇ ಭಯಂಕರ ಪೂರ ಗುಡ್ಡ ಪೂರ ಜಾರಿದ್ದು ರೋಡ್ ಸೈಡ್ ಪೂರ ಜಾರಿದ್ದೀನಿ ರೋಡ್ ಸೈಡ್ ಗುಡ್ಡ ಭಯಂಕರ ಪ್ಲೇಸ್ ಅದೇ ಫುಲ್ ತುಲೆ ಎದುರುಡೊಂದು ಜಾರಿದ್ದೀನಿ ನಟ ಪೂರ ಜಾರಿದ್ದೀನಿ ಕಂಡ ಗುಡ್ಡ ಜಾರಿದ್ದೀನಿ ಎಂಗ್ಲೈತೆ ತಲಕಾವೇರಿದ ದ್ವಾರದ ಉಲಾಯಿಗ್ ಎಂಟ್ರಿ ಆದ ಇತ್ತೆ ಮುಲ್ಪರ್ದು ಪೋಯಾರುಂಡು ಸುಮಾರು ಇಂದೇ ಭಾಗಮಂಡಲ ಟೆಂಪಲ್ದ ದ್ವಾರ ಒಂದು ಎಂಕಲ್ ಭಾಗಮಂಡಲ ಟೆಂಪಲ್ಗೆ ಎತ್ತಿಯ ರೀಚ್ ಉಲಾಯಿ ಪೋಂದಿಲ್ಲ ದ್ವಾರದ ಉಲಾಯಿಗೆ ಪೋಂದು ಭಾಗಮಂಡಲ ಟೆಂಪಲ್ಗೆ ರೀಚ್ ಆತ ಟೆಂಪಲ್ದ ಎದುರುಡೆ ಉಲ್ಲ ಎಂಕಲ್ ಒಂದು ಭಾಗಮಂಡಲ ಟೆಂಪಲ್ ಸ್ವಲ್ಪ ಟೆಂಪಲ್ ದೊಲೈ ಸಾಂಪ್ರದಾಯಿಕ ಉಡುಗೆ ತೊಡುಗೆಗಳನ್ನು ಹೊರತುಪಡಿಸಿ ಚಡ್ಡಿ ತುಂಡು ಬಟ್ಟೆಗಳನ್ನು ಧರಿಸಿ ಬರುವುದನ್ನು ಕಡ್ಡಾಯವಾಗಿ ನಿಷೇಧಿಸಲಾಗಿದೆ. ಎಂಕಲ್ ಉಲಾಯಿಪುರ ಪೋದು ಪ್ರಸಾದಪುರ ಜೊತೆ ಬತ್ತ ಉಲಾಯಿಡು ಕ್ಯಾಮರಾ ಎಲ್ಲ ಹೊಡಿಜ್ಜಿ ಐಡ್ದು ಬೊಕ್ಕ ಟ್ರೆಡಿಷ್ನಲ್ ಡ್ರೆಸ್ ಪಾಡ್ದು ಪೋಯಾರೆ ಬೊಕ್ಕ ದಾದ ಪನ್ನಂಡ ಶಿವನ ದೇವಸ್ಥಾನ ಒಂದು ಮಸ್ತ್ ಶೋಕ್ ಉಂಡು ದೇವಸ್ಥಾನ ತುಲೆ
ಜನ ಮಾತ್ರ ಮಸ್ತ್ ಕಮ್ಮಿ. ತಲಕಾವೇರಿಲ 6 ಗಂಟೆಗೆ ಕ್ಲೋಸ್. 6 ಗಂಟೆಗೆ ತಲಕಾವೇರಿ ಅಂಚೆತ್ತೆ ಮುಲ್ತೂರ್ದು ಎತ್ತು ಕಿಲೋಮೀಟರ್ 8 ಕಿಲೋಮೀಟರ್ ಉಂಡು ನಾನು ಮುಲ್ತೇನೆ. ಸೇಮ್ ರೂಟ್ ಒಂದೇ ರೂಟ್. ಈಗ ಮೂಲೊಂಜಿ ತ್ರಿವೇಣಿ ಸಂಗಮ ಉಂಟು ಅಂಚಾಡೆ ದಾದೇವು ತ್ರಿವೇಣಿ ಸಂಗಮ ಅವು ನಮ್ಮ ನದಿಯ ಮೂಜಿ ನದಿ ಸೇರುನ ಜಾಗ. ಇತ್ತೆ ಎಂಕಲ್ ಟೆಂಪಲ್ ಹಿಡಿದು ಪೋವೊಂದುಲ್ಲ ಮುಲ್ಪನೆ ಒಂಜಿ ದಾದೇವು ತ್ರಿವೇಣಿ ಸಂಗಮ ತ್ರಿವೇಣಿ ಸಂಗಮ ಪಂಡದು ಅವೇನ್ ತೂದು ಎಂಕಲ್ ಹಿಡ್ದು ಬೊಕ್ಕ ತಲಕಾವೇರಿಗೆ ಪೋಪುನ ಪ್ಲ್ಯಾನ್ ಉಂಡು. ಅತಿಜಿನ ಎಲ್ಲ ಭಾಗಮಂಡಲ ಟೆಂಪಲ್ದ ಎದುರುಡು ತ್ರಿವೇಣಿ ಸಂಗಮ ಉಂಡು. ಐಟ್ ಒಂಜಿ ನದಿ ಕಾವೇರಿ ಅಂಚಿಡ್ದು ಬರ್ಪುನಾಲು ಕಾವೇರಿ ಈಮೇರ್ದು ಬರ್ಪುನ ನದಿ ಕಣ್ಣಿಕೆ ನಡೂರ್ದೊಂಜಿ ಉಗಮ ಆಪುನೊಂಜಿದೆ ನದಿ ಅವು ಮಾತ್ರ ಕಣ್ಣಿಗೆ ತೋಜುಜಿ ಅವು ದಾದಿ ನದಿ ಸುಜೋತ ನದಿ ಅವು ಒಟ್ಟಿಗೆ ಅದು ಮುಲ್ಪರ್ದು ಇಂಚ ಪೋಪುನ ನದಿ ಇಂಚ ಸೈಡ್ ಇರ್ತದೆ ಅಲ್ಪರ್ದು ಪೋಪುನ ನದಿ ಬಸ್ ಎಡ್ಡೆ ಉಂಡು. ಉಗಮ ತಲಕಾವೇರಿ ಕಾವೇರಿದ ಉಗಮ ತಲಕಾವೇರಿಡು ಇತ್ತೆ 6 ಗಂಟೆಗೆ ಅವು ಟೆಂಪಲ್ ಬೊಕಲ್ಪತ್ತಿನ ಶಾಪ್ ಮಾತ್ರ 6 o'clock ಕ್ಲೋಸ್ಗೆ ಇತ್ತೆ ಎಂಚಿನ ಪೋಪುನೆಯೇ ಕಾವೇರಿಗೆ ತಲಕಾವೇರಿಗೆ ನಮ್ಮ ಎಲ್ಲೇನೆ ಹೋಗು ಅಪ್ಪುಜ ದಾಗಿ ತೈ 4 ಗಂಟೆ ಅವಳು ಹೋದು ದಾದಾನ ಸ್ವಲ್ಪ ಕೂತ್ರಿಕಂಬಲ್ಲ. ಆ್ಯಕ್ಚುಲಿ ತಲಕಾವೇರಿಡು ಮಸ್ತ್ ತೂಯರುಂಡು ಬೊಕ ಇಂಚ ಸ್ಟೆಪ್ ಮಾತ ಉಂಡು ಮಿತ್ ಬರ್ತಾರೆ ಪೂರ ಅವೇನು ಪೂರ ಪೇಷನ್ಸ್ ನಮ್ಮ ತೂ ಓಡಾಪುಂಡು ಬೊಕ ಅವು ಮಲ್ಲ ಟೆಂಪಲ್ ಮಸ್ತ್ ಮಲ್ಲ ಟೆಂಪಲ್ ಅವು ಅಂಚ ಎಂಕಲಿತ್ತೆ ಎಲ್ಲ ಬೊಕ್ಕಂದು ಇತ್ತೆ ನಮ್ಮ ಉಲ್ಪಕುಲುನಿ ಎದುರು ಬೋಯ ಅಂದ ಅಂಚಿ ಅದೇ ನಮ್ಮ ಹೋಮ್ ಸ್ಟೇ ಎಡ್ಡೆ ಅಂಚ ಎಂಕಲ್ನ ವೀಡಿಯೋಸನು ಇಡೇಗೆ ಎಂಡ್ ಮನ್ಪ ನೆಕ್ಸ್ಟ್ ಎಲ್ಲ ಕಂಟಿನ್ಯೂ ಮನ್ಪ ಎಂಕಲ್ನ ವೀಡಿಯೋಸ್ ಇಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ವ ಅಡೆ ಮೊಟ್ಟ ಬಾಯ್ ಬಾಯ್.